ರಾಮಕ್ಕರ ಮಗಳು ಮರ್ಕಡ ಬಾಯರ ಮೇಲೆ ಶಾಂತ ಸಂದೇಶರ ಗುಣ ನಂಬರ್ ಬರಲಿಕ್ಕೆ, ಲಕ್ಷ್ಮಣಕರ ಬೇರೆ ಗೊತ್ತು ಸತೀಶರ ಗುಣ ನಂಬರ್ ಬರಲಿಕ್ಕೆ, ನಾವೆಲ್ಲರೂ ಸೆಮಿಫೈನಲ್ ಸಾಲೆ ಸಮ ಸಮ 11:52 11:52. ನಮ್ಮ ಸಾಲದ ಬೆಲೆ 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 ಕಡೆಯ ಹೆಸರಿನಲ್ಲಿ ಬಾಬು ತರಪ್ಪಗೌಡ್ರಲ್ಲ 80 ಬಡಗಬಿಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ರಲ್ಲ ನಾಗರಿಕ ಮಲ್ಲರನಗಲಿ ಬಲ್ಲದ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರ ಒಂಜ ನಂಬರ್ ರಾಮ ಕರೆಕ್ಟ್ ಬೋಲ ಗೊತ್ತು ಸತೀಶ್ ಶೆಟ್ರ ರೆಡ್ಡ ನಂಬರ್ ದರ್ಲು ಲಕ್ಷ್ಮಣ ಕರೆಕ್ಟ್. ರಾಮ ಕರತ್ತ 11:45 11:48.03 ರಾಮಕರಡ್ ವತ್ತನ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರನ ಬೊಂಜಿನ ನಂಬರ್ ದರ್ಲು ಒರಮನೆ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡು ಕರೆ ಕಮಲ ಕೂಟದ ನಾವರ್ದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದಿರಿ. ಫೈನಲ್ ಪ್ರವೇಶ ಮಲ್ದಿನ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರನ ಒಂಜನ ನಂಬರ್ದಲ್ಲಿ ಗಿಡ ಏನಾರೆ ಬಜಗೋಲಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್ ನಾವೆರ್ದ ಮಲ್ಲರನ ಫೈನಲ್ ದ ಕರೆದೆಪ್ಪರ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರಲ 80 ಬಡಗಬೆಟ್ಟು ಕಲ್ಲಬಾಬು ಶಿಖಾ ಸಂದೀಪ್ ಶೆಟ್ರಲ ನಾವೆರ್ದ ಮಲ್ಲರನ ಫೈನಲ್ ದ ಕರೆದೆಪ್ಪರ ಬರೋಣ ಅಂಚನೆ ನಾವೆರ್ದ ಎಲ್ಲಿರ್ಲಿನ ಸಾಲದ ಬೆರಿಕೆ ಅಡ್ಡಪಲ ಇದಿರ್ಲಿನ ಸಾಲ ಅಡ್ಡಪಲ ಇದಿರ್ಲಿನ ಸಾಲದ ಬೆರಿಕ್ ಇರುವ ಮಿನಿಟ್ ದ ಉಲಾಯ್ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲ ಮಾತ ವಿಭಾಗದಾಗೆಲ್ಲ ಫೈನಲ್ ದ ಕರೆಗೆ ಜಪ್ಪರ ತಯಾರಾದ ಬರೋಡು ರಾಮಕರ ಕಕ್ಕೆ ಬದವರ್ನಾಲ್ ಬಾಬು ತನೆಪ್ಪ ಗೌಡರಿಗೆ ಲಕ್ಷ್ಮಣಕರ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ಟಿಗೆ ನಾವರದ ಮಲ್ಲರನ ಸೆಮಿಫೈನಲ್ ಸಾಲೆ ಲಕ್ಷ್ಮಣ ಕರೆತ್ತ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರನ 11:06 ಭಾಗವಹಿಸಿನ 20 ಆಜಿ ಜೊತೆ ನಾವರ್ದ ಮಲ್ಲರ್ಲೇಡೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರನ ನಾವರ್ದ ಮಲ್ಲರ್ಲು ಒರಮನೆ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ ನಾವರ್ದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದಿರೆ. ಫೈನಲ್ ಪ್ರವೇಶ ಮಲ್ದನ 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರನ ಎರಲಗಿಡ ಏನಾರೆ ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪ್ ಕುಮಾರ್ ರಾಮಕರೆ 10 ಮನ್ಮತ ಜಯಶಂಕರ ಒಂಜಿ ನಂಬರ್ ದರ್ಲೆಗೆ ಲಕ್ಷ್ಮಣ ಕರೆ ಕೊಳಕೇರಿ 10 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನರ್ಲೆಗೆ ಬಲ್ಲದ ಮಲ್ಲರನ ಸೆಮಿಫೈನಲ್ ಸಾಲೆ ಲಕ್ಷ್ಮಣ ಕರೆತ್ತ 11:52 11:77 ಲಕ್ಷ್ಮಣ ಕರಡ್ ಬತ್ತನ ಕೊಳಕೇರಿ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಿರ್ಲು ಒರಮನೆ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲ ಕೂಟಡೆ ಬಲ್ಲದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಾಡ್ತೇರೆ. ಫೈನಲ್ ಪ್ರವೇಶ ಮಲ್ದನ ಕೊಳಕೇರಿ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನಿರ್ಲ ಗಿಡ ಏನಾರೆ ಕಕ್ಕೆ ಬದೋ ಪೆರಂಗಾಲ್ ಕೃತಿಕ್ ಗೌಡರ್
ಒಂಜಿ ರೂಪಾಯಿ ಇಲ್ಲ ಒಂಜಿ ಪೈಸೆ ಇಲ್ಲ ಖರ್ಚಿಜ್ಜ ಅಂದ ನಂಗೆ ಒಂಜೀತ ಖುಷಿ ಆತಲ್ಲ ಒಂಜಾತ ಅಭಿನಂದನೆ ಬಂದ್ರ ಸುಲಭ ಸಾಧನ ಅನ್ಬಂಡು ಒಂಜಿ ಚಪ್ಪಾಳೆ ತಟ್ಟೆ ಅಟ್ಟ ನಿಗಿಲೆಗಿಲೆ ಇಡ್ಡ ಗೆದ್ದಿನಾಗಿಲೆ ಒಂಜಿ ಖುಷಿ. ರಾಮಕ್ಕರೆ ನಲ್ಲೂರು ಬಜೆ ಗೋಲಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ ಒಂಜಿ ನಂಬರ್ ದರ್ಲೆಗೆ ಲಕ್ಷಣ ಕರೆ ಹತ್ತೂರು ಮನ್ಮಥ ಜಯಶೇಖರ್ 10ನೇ ನಂಬರ್ ದರ್ಲೆಗೆ ರಾಮಕ್ಕರೆತ್ತ 1160 1181 ರಾಮಕರೆತ್ತ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ ದರ್ಲವು 1ನೇ ವರ್ಷದ ನಮ್ಮ ಮಂಗಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕುಟ್ಟದ ಬಲ್ಲ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೆರೆ ಫೈನಲ್ ಪ್ರವೇಶ ಮಲ್ದಿನ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ ದರ್ಲಿ ಗಿಡಾಯಿನಾರು ಬೈನೂರು ವಿಶ್ವನಾಥ ದೇವಾಡಿಯರ್ ಬಲ್ಲದ ಮಲ್ಲೆರನ ಫೈನಲ್ ದ ಕರೆದೆಪ್ಪರ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರಲ್ಲ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ್ಲ ಬರಡು ಯರಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನೆಲ್ಲ ರಾಮ ಕರೆಟೆ ಬೊಮ್ಮರಬೆಟ್ಟಿ ಯುಮಾಂಧವನ್ನೆರು ಲಕ್ಷ್ಮಣ ಕರೆಟೆ ಬಲ್ಲುದ ಎಲ್ಲರ ಸೆಮಿಫೈನಲ್ ಸಾಲ ರಾಮಕರತ್ತ ಯರಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಐಡರ್ನ 1160 1191 ಯರಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಐಡರ್ನೆಲ್ಲೋ ಭಾಗವಹಿಸಿನ 19 ಬಾಲ್ಲುದ ಎಲ್ಲಿರಲೆಡೆ 1ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರ ಕಮಲಕೂಟದ ಬಾಲ್ಲುದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದೇರೆ ಫೈನಲ್ ಪ್ರವೇಶ ಮಲ್ದಿನ ಯರಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಎಲ್ಲನ ಗಿಡ ಇನಾರೆ ವಿಜಾರೋಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್ ಲಕ್ಷ್ಮಣಕ್ಕರೆ ಬೆಳವೈಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಷೇಟ್ರೆಗೆ ರಾಮಕ್ಕರೆ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ರೆಗೆ ಲಕ್ಷ್ಮಣಕ್ಕರೆತ್ತ ಬೆಳವೈಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಷೇಟ್ರ 10ನೇ ನಂಬರ್ ದರ್ಲು 1164 1191 ಭಾಗವಹಿಸಿನ 19 ಬಾಲ್ಲುದ ಎಲ್ಲಿರ್ಲೆಡೆ 1ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೂಟದ ಬಲ್ಲದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದರೆ ಬೆಳವಾಯಿಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಷೇಟರ್ 2ನೇ ನಂಬರ್ ದರ್ಲು ಫೈನಲ್ ಪ್ರವೇಶ ಮಲ್ದನ ಬೆಳವಾಯಿಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಷೇಟರ್ನ 2ನೇ ನಂಬರ್ ದರ್ಲೆ ಗಿಡ ಏನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಬಲ್ಲುದ ಎಲ್ಲಿರ್ಲನ ಫೈನಲ್ ದ ಕರೆದೆಪ್ಪರ ಯರಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ಲ ಬೆಳವಾಯಿಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಷೇಟ್ರಲ ಬಲೆ ಶ್ರೀಶಂಕರ ಮೇಡ್ ಮೂಡುಪೆರಾರ ಈಶ್ವರ ಕಟ್ಟಿ ತಕ್ಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟ್ ಮುಲ್ಕಿ ಚಿತ್ರಾಪ ಸಾನದ ಮನೆ ತಕ್ಲು ನಾಯರ್ದ ಎಲ್ಲೆ ವಿಭಾಗದ ಸೆಮಿಫೈನಲ್ ದ ಸಾಲು ಈರೇ ಪನ್ನೋಡು ಮೂಲು ಅವಂದ ರಾಮಕರೆತ್ತ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ ನೇರ್ಲು ನಾವಿರ್ದ ಎಲ್ಲಿ ವಿಭಾಗಡು ಭಾಗವಹಿಸಾದನ ಅಜ್ಪ ಜೊತೆ ಇರಲೇಡಿ 1ನೇ ವರ್ಷದ ಮಂಗಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕೋಟಡು ನಾವಿರ್ದ ಎಲ್ಲಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೀರಿ 1141 1162 ಫೈನಲ್ ಪ್ರವೇಶ ಮಲ್ದಿನ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ ನೇರ್ಲಿನ ಗಿಡನಾರೆ ಬರಾಡಿ ನತೇಶ್ ಸಪಲಿಗೆರು ಕರೆಕ್ಟ್ ತಾರಂಗುಳ್ಳರು ನಾಯರ್ದಲ್ಲಿ ವಿಭಾಗದ ಕೊಡಂಜಿ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆಯುಳ್ಳರು ಒಳಿಪಿಕ ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ ನೆಲ್ಲೂರು ರಾಮ ಕರೆಕ್ಟ್ ಹಲೋ ಓ ನಾಯರ್ದ ಮಲ್ಲರನ್ನು ಫೈನಲ್ ಕರೆದಿ
ಉಡುಪಿ ಕಕ್ಕುಂಜ ರಾಧಾ ನಿಲಯದಕಲು ರಾಮ ಕರೆಟಿ ಲಕ್ಷ್ಮಣ ಕರೆಟಿ ಎರ್ಮಾಳು ಪುಚ್ಚೊಟ್ಟು ಬೀಡ್ದಕಲು ನಾವೆರ್ದಲ್ಲಿ ಏರಿದ ನನೊಂಜಿ ಸೆಮಿಫೈನಲ್ ದ ಸಾಲ್ದೇರ್ಲು ಲಕ್ಷ್ಮಣ ಕರೆತ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನೇರ್ಲು ನಾವೆರ್ದಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ ಅಜ್ಪ ಜೊತೆ ಇರಲೇಡು ಒರ್ಮನೆ ವರ್ಷದ ಮಂಗಳೂರದಲ್ಲ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕೋಟೋಡು ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರೆ ಹೊರ ಚಪ್ಪಾಳೆ ಬೊಟ್ಲೆ ಪುರುಸೋದಿತ್ತು ನಕಲು ಎಜ್ಜಿರ ಬೇಲು ರೀತಿಗಳು 11:40 11:71 ಫೈನಲ್ ಪ್ರವೇಶ ಮಲ್ದಿನ ಎರ್ಮಾಳ್ಪು ಚಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡನಾರು ಕಾವೂರು ದೋಟ ಸುದರ್ಶನ್ರು ಅಂದ ನಿಖಿಲ್ನ ಊರ್ದ ಹುಡುಗಿ ಒಂಜಿ ಕೈ ಚಪ್ಪಾಳೆ ಕೊರ್ಕ ಅಂದ್ ಬಣ್ಣ ನಿಖಿಲ ಈತ ನಾಲ್ಕು